ಫ್ಯಾಮಿಲಿ ಡೇರ್ ಪೊರೊಲ್ಲೇರು ಮಸ್ತ್ ಬಂಗ ವೈದ್ಯಾಯಲ ಇತ್ತಾಯಿ MBBS ಮಲ್ತೊಂದುಲ್ಲೆ ಈಗ 15 ವರ್ಷ ಎಕ್ಸ್ಪೀರಿಯನ್ಸ್ ಉಂಡು ಟೀಚಿಂಗ್ ಪೂರ. ವೆಲ್ಕಮ್ ಬ್ಯಾಕ್ ಅವರ್ ಯೂಟ್ಯೂಬ್ ಚಾನಲ್. ಇನ್ನು ನಾನು ಹೊಸ ಟಾಪಿಕ್ ತಂದಿಲ್ಲ. ಪಂಡ ಎಂಕ್ಲ ಫ್ಯಾಮಿಲಿ ಇಂಟ್ರೊಡಕ್ಷನ್ ಪಂಡ ನಮ್ಮ ಫ್ಯಾಮಿಲಿ ಬಗ್ಗೆ ಏರಿಗೆ ಗೊತ್ತಿಪ್ಪುಜಿ ಏರು ದಾಯ್ತ ಮಲ್ತೊಂದುಲ್ಲೇರು ಅಂಚ ಪೂರ ಗೊತ್ತಿಪ್ಪುಜಿ ಅಂಚ ಇನ್ನು ಫುಲ್ಲು ಇಂಟ್ರೊಡಕ್ಷನ್ ಮಲ್ಪೊಡೊಂದುಲ್ಲ. ಬಗ್ಗೆ ಏರು ಪೂರ ಎನ್ನ ಚಾನಲ್ ಹೊಸ ತೊಂದ್ರೆ ಆಗ ಲೈಕ್ ಮಲ್ಪಿ ಶೇರ್ ಮಲ್ಪಿ ಸಬ್ಸ್ಕ್ರೈಬ್ ಮಲ್ಪಿ ಎಂಕ್ಲ ವೀಡಿಯೋ ನಿಕ್ಲಿ ಬರೋಂದು ಎಪ್ಪು ಸಬ್ಸ್ಕ್ರೈಬ್ ಮಲ್ತಂಡ. ಬಿಫೋರ್ ಮ್ಯಾರೇಜ್ ಏರು ಬರೀತಾರೆ ಪನ್ಪೆ ಪಂಡ ಎನ್ನ ಪಪ್ಪ ಅಮ್ಮಗ ರಟ್ಟು ಪೊನ್ನ ಜೋಕ್ಲು ಯಾನ್ಲ ಎನ್ನ ಅಕ್ಕಲ ಎನ್ನ ಅಕ್ಕ ಬಿಕಾಮ್ ಮಲ್ದನ ಯಾನ್ಲ ಬಿಕಾಮ್ ಮಲ್ದನ ಯಾನ ನೆಕ್ಸ್ಟ್ ಕಲ್ಪೊಡೊಂದುಲ್ಲೆ ತೂಕ ನೆಕ್ಸ್ಟ್ ಅವು ನೆಕ್ಸ್ಟ್ ನೆಟ್ಟು ಪನ್ಪೆ ಎನ್ನ ಅಕ್ಕಗೆ ಮ್ಯಾರೇಜ್ ಆತಂಡು ಅಲ್ಲಿನ ಕಾರ್ಕಳ ಕೇರ್ವಾಶೆ ಕೊಟ್ಟನು. ಇತ್ತಾಕ್ಲು ಬ್ಯಾಂಗ್ಳೂರು ಇಪ್ಪುನು ಬ್ಯಾಂಗ್ಳೂರು ಕೆಲಸ ಮಲ್ತೊಂದುಲ್ಲೇರು. ಅಲ್ಲ ಹಸ್ಬೆಂಡ್ ಇಂಜಿನಿಯರಿಂಗ್ ಕೆಲಸ ಮಲ್ತೊಂದುಲ್ಲೇರು. ಇತ್ತ ಬ್ಯಾಂಗ್ಳೂರ್ಡಾಕ್ಲು ಎನ್ನಕ್ಕ ಬ್ಯಾಂಕ್ದ ಕೆಲಸ ಪೋಂದುಲ್ಲ ಅಲ್ಲಿ ಅಂಚಾಕ್ಲು ನಂಜಿ ಫ್ಯಾಮಿಲಿ. ಇಂಗ್ಲಿಗೆ ಕೃಷಿ ಪುರ ಉಂಡು, ತೋಟ ರಬ್ಬರ್ ಕೃಷಿ ಪುರ. ಎನ್ನ ಪಪ್ಪ ಇಂಚ ತಾರೇಕಲಾರ ಪೋಪೇರು ಪ್ಲಸ್ ನಮ್ಮ ಇಲ್ಲದ ಕೆಲಸನೇ ತೊಗೊಂಡ್ಬೇರು. ಬೊಕ ಎನ್ನಮ್ಮ ಬೀಡಿ ಕಟ್ಟುನು ಅಂಚ ಎಂಕ್ಲು ನಂಜಿ ಎಲ್ಲಿ ಫ್ಯಾಮಿಲಿ. ಆಫ್ಟರ್ ಮ್ಯಾರೇಜ್ ಮುಲ್ಪ ಏರ್ಪುರ್ಲೇರು ಪಂಡ ಎನ್ನ ಮಾಮು ಮಾಮಿ ಬೊಕ್ಕ ಅಕ್ಲೆಗ್ 3 ಜನ ಜೋಕ್ಲು ಎನ್ನ ಕಂಡನಿ ಬೊಕ್ಕವರಿ ಮಗ್ಗಿ ಬೊಕ್ಕ ಒರ್ತಿ ಮಗಲುಲ್ಲೇರು. ಬೇರೆ ಎನ್ನ ಮಾಮಿ ಬೇರೆಗ್ 3 ಜನ ಜೋಕ್ಲು ಅವು ಏರ್ಪುರ ಪಂಡ ಎನ್ನ ಕಂಡನಿ ಬೊಕ್ಕ ಬೇರೆನ ಬೇರೆಗ್ ಮಲ್ಲ ಮಗಲುಲ್ಲೇರು ಬೊಕ್ಕೋರಿ ಎಲ್ಲಿ ಮಗಿರ್ಲಿ ಅಲ್ಲಿ ಬೇರೆ ಮಂಜೇಶ್ವರಡ್ ಪುಟ್ಟದನು ತಲೆಕಲಡ್ ಪುಟ್ಟದನು ಎಲ್ಲಿಪ್ಪನಾಗ ಬೀಡಿ ಕಟ್ಟೊಂದು 4 ಊಟ ಸಾಲೆ ಪೋಯ ಐದಕ್ಕ ನಮ್ಮ ಪಪ್ಪ ಕುರ್ಚಿ ಬಂದೆ ಸಾಲೆ ಕೊಪ್ಪನ ಇಂಕ್ಲು ಏಳು ಪುಂಜೋಕುಲು ಮುಂಜಾನು ಯಾನು ಐನೆತ್ತಾಳು ಬೊಕ್ಕ ಬೀಡಿ ಕಟ್ಟೇರೆ ಕಲಿತೆ. ಬೀಡಿ ಕಟ್ಟುದು ಎಲ್ಲಿ ಒಂಜಿ 12 ವರ್ಷ ನಾನು ಬೀಡಿ ಕಟ್ಟೊಂದಿತ್ತೆ. ಬೊಕ್ಕ ಏನ ಪಪ್ಪ ಅವರ ಬೇಲಿಗ್ಲೆ ತಂದು ಹೋಗ್ತೇರು ಮಣ್ಣು ಇಲ್ಲಿ ಕಂತ್ರಾಟ ವಯಸ್ಸೊಂತೇರು ಅದು ಕಂತ್ರಾಟ ವಯಸ್ಸನಾಗ ಕಲ್ ಉಂಡು ತುಂಬ್ಯಾರೆ ಮಣ್ಣದ ಬಟ್ಟಿಡು ಎಲ್ಲಿಯ ಬಟ್ಟಿಡು ತುಂಬುನು ಚುಟ್ಟು ಇಲ್ಲು ಕಟ್ಟನಾಗ ಮತ್ತು ಪೋಂದಿತ್ತೇನು ಒಟ್ಟಿಗೆ ಪಪ್ಪನೊಟ್ಟಿಗೆ. ಬೊಕ್ಕ ಇಂಕ 20 ವರ್ಷನಾಗ ಮದುವೆ ಉಂಟು. 20 ವರ್ಷನಾಗ ಮದುವೆ ಉಂಟು. ಮದುವೆ ಅದು ಇಡೆ ಬತ್ತ ಮದುವೆ ಕಂಡನೆಲ್ಲ ಇರುತ್ತೆ. ಇದಕ್ಕೆ ಅಲ್ಪ ಜಾಯಿಂಟ್ ಫ್ಯಾಮಿಲಿ ಮಸ್ತ್ ಜನ ಇತ್ತೇರು. ಅವಲ್ಲ ಬೀಡಿ ಕಟ್ಟೇರ್ನ ಇತ್ತು ನಿಂಗೆ ಅವಲ್ಲ ಬೀಡಿ ಏನ ಮಾಮಿ ಇತ್ತೇರಪ್ಪಾಗ ಮಾಮಿ ಬೀಡಿ ಪೂರ ಮಾಮಿ ಹಾಕೊಂಡು ಬಂದಿತ್ತೇರು. ಆರೆಗೊಂದು ಇತ್ತು ಆಮ್ಲೆಟ್ ಅಂಗಡಿ ಇತ್ತು. ಫಸ್ಟ್ ಕರ್ಬುದ ಮಿಷನ್ ಇತ್ತಂದ್ರೆ ಅಪ್ಪಾಗ 1 ರೂಪಾಯಿ ಕರ್ಬುದ ಜ್ಯೂಸುಗು 1 ರೂಪಾಯಿ ಇತ್ತು ನಿಂಗೆ ಮದ್ಮೆ ಅನಾಗ ಅಡ್ದು ಬೊಕ್ಕ ರವೆ ಜ್ಯೂಸ್ ಮಂತೊಂದು ಇತ್ತೇರು. ಬಯ್ಯನಾಗ ಪೋಪ್ನು ಒಂಜಿ ಮಧ್ಯಾಹ್ನ ಬೊಕ್ಕ ಇಲ್ಲಲ್ಲಿ ಬೇಲೆ ಪುನಪ್ಪಾಗ ದಪ್ಪೆರೆ ಕಂಡಪುರ ಇತ್ತು ಮಸ್ತ್ ಸಾಗೋಲಿ ಇತ್ತು ಎಂಕ್ಲೆಗ್ಲ ಕಂಡೋಗುದು ಪೋಡು ಅಪ್ಪಾಗ ನೇಜಿಗೆ ಪೋಡು ಬೊಕ್ಕ ಕೇಯಿ ತಪ್ಪಗೆ ಕೇಯಿ ಕೊಯ್ಯರೆ ಪೋಡು ಕಾಂಡೆ ತಪ್ಪುಗು ಪೋಡು ತಪ್ಪುಗು ಕೇಯಿ ಮತ್ತು ಇಜ್ಜಿಂಡ ತಪ್ಪುಗು ಕಾಂಡೆ ತಪ್ಪು ಬಜಕ್ರೆ ತಪ್ಪ ಬಜಕ್ರೆ ಅರವಡು ತಪ್ಪು ಕಾಂಡೆ ಪೋದು ಬತ್ತದ ಇರ್ದು ಬೊಕ್ಕ ಬೀಡಿ ಕಟ್ಟುಡು ಮಾಮೀರ ಬತ್ತ ಕತ್ತಿರ್ತು ಜೀವೊಂದಿತ್ತೇರು ಹಿಡ್ದಕ್ಕಂತ ಇನ್ನೇ ಜೋಕ್ಲು ಅಂಡ್ರೆಡ್ ಮುಜ್ಜೋಕ್ಲು ರೈಟ್ ಅಪ್ಪಾಗ 2 ಜೋಕ್ಲು ಇತ್ತೇರು ಒಟ್ಟಿಗೆ ಉಪ್ಪುನಾಗ ಮಾತೆರ್ಲ ಫ್ಯಾಮಿಲಿ ಉಪ್ಪುನಾಗ ಮಲ್ಲ ಮಗಲಿತ್ತಾಗ ಅಲ್ಲಿನ ಮಾಮಿ ತಗೊಂಡಿತ್ತೇರು. ಮಾಮಿಗೆ ತಪ್ಪುಗು ಕೇಕ್ ರೇಜಿಗೆ ಮತ್ತು ಪೋನಾಗ ಮಾಮಿ ತಗೊಂಡಿತ್ತೇರು. ಹಿಡ್ದು ಬೊಕ್ಕ ಒಂದು ಎಂಕ್ಲೆ ಒಂದು ಇನ್ನೇ ಒಂದು ಬೊಕ್ಕ ಪಾಲಾಂಡು ಬೇತಾಯ 1 ವರ್ಷ ಇತ್ತ ಎಲ್ಲಿಯ ಮಗನ ಪೆದ್ದು ಬೇತಾಯಿ ಬೊಕ್ಕ ಒಟ್ಟಿಗೆ ಉಪ್ಪುನಾಗ 10 ಜೋಕ್ಲಿನ ಒಟ್ಟಿಗೆ ಉಪ್ಪುನಾಗ
ಅಕ್ಕ ಶಾಲೆಗೆ ಅಲ್ಪ ಎಲ್ಲಿ ಒಪ್ಪನಾಗ ಅಂಗನವಾಡಿಗೆ போயாரு ಬೋರ್ಲಿಯ ಬಂದದ್ದು ಅಂಗನವಾಡಿಗೆ ಸುಸ್ಮಿತಾ ಸುಸ್ಮಿತಾ ಪಂಡದು ಸುಸ್ಮಿತಾ ಬಂದದ್ದು ಮಗಳ ಜೋಕ್ಲ ಪುದ ಪಂಪೆ ಒಡ್ತಿನ ಸುಸ್ಮಿತಾ ಬೊಕ್ಕೆನ್ನ ಕಂಡನ ಪುದರ್ ಸುಜಿತ್ ಬೊಕ್ಕವರೇನು ಪುದರ್ ಸುಧೀರ್ ಮೂಜನ ಜೋಕ್ಲು ಅಡ್ ಬೊಕ್ಕಾಲ ಅಂಗನವಾಡಿಗೆ ಪೋಂತಲ್ ಬೊಕ್ಕಾಲ್ನ ಐನ ಬಾವೆರ್ನ ಜೋಕುನೊಟ್ಟಿಗೆ ಒಂಜಿನ ದೇಲ್ನೆ ಮುಟ್ಟ ಗೌರ್ಮೆಂಟ್ ಶಾಲೆನ ಗೌರ್ಮೆಂಟ್ ಶಾಲೆ ಕಲ್ತನೆ ಬೊಕ್ಕ ಪಂಚದುರ್ಗ ಶಾಲೆಯಿಂದ ಹೈಸ್ಕೂಲ್ಗೂ ಬಾಯಲು 10ನೇ ಮಟ್ಟ ಹೈಸ್ಕೂಲ್ ಐದು ಬೊಕ್ಕ ಮುಲ್ಕಜ ಮಾಡ ಬಂದದ್ದು ಅವು ಕಾಲೇಜ್ ಪೀಸ್ ಮುಟ ಅವಳು ಬಾಯಲು ಮಗಳು ಪೀಸ್ ಮುಟ ಹೋದು ಐದು ಬೊಕ್ಕ ಟೀಚರ್ ಟ್ರೈನಿಂಗ್ ಮಂತನೆ ಅಲ್ಲಿ ಡಿ.ಎಡ್ ಅದು ಪ್ಲಸ್ ಬಿ.ಎಡ್ ಒಂತ ಸಮಯ ಕಾಲೇಜ್ ನೆಕ್ ಪುರ ಆಸ ನಡೀತಾರೆ 2 ವರ್ಷ ಬೊಕ್ಕ ಕುಡ್ಲಾಡಿತ್ತಾರೆ ಅರೆಗೆ 15 ವರ್ಷ ಎಕ್ಸ್ಪೀರಿಯನ್ಸ್ ಉಂಟು ಟೀಚಿಂಗ್ ಪೂರ ಟೀಚಿಂಗ್ ಓಲ್ ಪುರ ಮಲ್ತೆ ಪಂಡ ಶಾಂತಿನಿಕೇತನ ಸ್ಕೂಲ್ ಬೊಕ್ಕ ಬೀಸ್ ಇಂಟರ್ನ್ಯಾಷನಲ್ ಸ್ಕೂಲ್ ಉಂಡತ ಬೀಸ್ ರೋಡ್ ಅಲ್ಪ ಪುರ ಮಲ್ದೇರು ಮಸ್ತ್ ಕಡೆ ಮಲ್ದೇರು ಬೊಕ್ಕ ಮೂಲು ಕುತ್ತಾರಡ ಮೂಲು ದೇರ್ಲಗಟ್ಟೆ ಬೊಕ್ಕ ಓಲ್ ಪಂಡ ಪ್ರೆಸ್ಟೇಜ್ ಇಂಟರ್ನ್ಯಾಷನಲ್ ಸ್ಕೂಲು ಜಪ್ಪಿನ ಮಗರ್ ಅಲ್ಪ ಪುರ ವರ್ಕ್ ಮಲ್ದೇರು ಇತ್ತೆ ಪ್ರೆಸೆಂಟ್ ಉಪ್ಪಿನ ಗೈಡ್ ಟೀಚರ್ ಆದುಲ್ಲೇರು ಆರು ಬೊಕ್ಕ ಆರ್ನ ಕಂಡನಿ ಹಾಕಿದ್ರೆ ಸತೀಶ್ ಪಣದು ಆರು ಪಾತ್ರ ಅಂದ್ರೆ ಜಾಸ್ತಿ ಆಂಡ 8 ಜನ ಅಡಿತ್ತೆ ಫಾರಿನ್ ಡಿಪ್ಪುನು ಕತ್ತರಡುಲ್ಲೇರು ಫಾರಿನ್ ಜನ ಎಡ್ಡೆ ಡೈರೆಕ್ಟ್ ಪನ್ಪೇರು ಮಾತ್ರ ದಾಯ್ತು ಇತ್ತನಲ್ಲ ಪಿರವಡು ಎದುರು ಪಿರವಪುರ ಇಜ್ಜಿ ಡೈರೆಕ್ಟ್ ಇತ್ತನ ಲೆಕ್ಕ ಪನ್ಪೇರು ಆ ಒಂಜಾರ್ನ ಪ್ಲಸ್ ಪಾಯಿಂಟ್ ಪಲ್ಯ ಆರ್ನ ಬಗ್ಗೆ ಸತೀಶನ ಬಗ್ಗೆ ಪಲ್ಯ ಅಲ್ಪ ಜೋಕುಲು ಅಲ್ಲ ಗಡ್ಡೆ ಜೋಕುಲು ಉಂಡಾಲೆಗೆ ಆಣ್ ಜೋಕುಲು ಅವು ಒಂಜಿ ಶಾಲೆಗೆ ಹೋಗ್ಕೊಂಡು ಜೋಕುಲ್ನ ಬಗ್ಗೆ ಹೊರಡಾಡ್ತ ಅಂತ ಅಕ್ಲು ಮಸ್ತ್ ಹುಷಾರ್ಲೇರು ಅವ ಪಂಡಾಕ್ಲಿಗೆ ಒಂಜಿ ತೂಂಡ ಅವನು ಗ್ರಾಸ್ ಮಲ್ಪನ ಕೆಪಾಸಿಟಿ ಮಸ್ತ್ ಪಂಡ ಒಂಜಿ ಟಿವಿ ತೂಯರ್ಂಡ ಆ ಲ್ಯಾಂಗ್ವೇಜ್ ಪೂರ ಅಕ್ಲನ ತರಕ್ಕೆ ಬೇಗ ಪೋಪುನು ಹಿಂದಿ ಪೂರ ಇತ್ತೆ ಎಡ್ಡೆ ಪಾತ್ರ ಒಂದುಲ್ಲೇರು ಹಿಂದಿ ಪೂರ ಇತ್ತಿನ ಬರ್ಪುನು ಪಂಡಾಕ್ಲಿ ಇತ್ತೆ ಮೂಜಿನೇ ಕ್ಲಾಸ್ ಆತ ಓರಿ 5ನೇ ಕ್ಲಾಸ್ ಓರಿ 3ನೇ ಕ್ಲಾಸ್ ಆಂಡ್ಲಾಕ್ಲಿಗೆ ಒಂಜಿ ಹಿಂದಿ ಪೂರ ಇತ್ತೇನೆ ಒಂಜಿ ಎಡ್ಡೆ ಪಾತ್ರ ಒಂದುಲ್ಲೇರು ಹಿಂದಿ ಪೂರ ಕಲ್ತದ ನಕ್ಲಿ ಎಡ್ಡೆ ಹುಷಾರುಲ್ಲೇರು ಅಕ್ಲು ಜೋಕ್ಲು ನೆಕ್ಸ್ಟ್ ಅಷ್ಟಾಕ್ಲು ಕುಡ್ಲಾಡಿತ್ತೇರು ಸಮಯ ಕುಡ್ಲಾಡಿತ್ತೇರು ಬೊಕ್ಕ ಅವಳು ಆಯ ಶಾಲೆಗೆ ಹೋಗ್ತಾನೆ ಕೊಕ್ಕಡ ಅಂತ ಕೊಕ್ಕಡ ಮಾಮೂನಿಲ್ಲ ಶಾಲೆಗೆ ಹೋಗ್ತಾನೆ ಮತ್ತೆ ಶಾಲೆಗೆ ಹೋಗಿ ಬೊಕ್ಕ ಬೇರೆ ಬೊಂಬಾಯಿಗೆ ಪುರ ಪೋತಿಗೆ ಬೊಂಬಾಯಿ ಬಿತ್ತೇಗೆ ಫ್ರಾನ್ಸ್ ಕೆಲಸ ಮಾಡ್ತಾರೆ ಫ್ರಾನ್ಸ್ ಎಲ್ಲೆಡೆ ಪೋತೆ ಇಲ್ಲ ಬಂಗ ವೈದ್ಯ ಇಲ್ಲ ಇಂಗ್ಲೆಂಡ್ಗೆ ಒಡೆ ಕೊನೆ ಇತ್ತಿರತ್ತೆ ಯುರೋಪ ಒಡೆಗೆ ಓದ್ತೀರಿ ಜಾವಲ್ಲಿ ಎಡೆ ಉಂಟು ಓದ್ತೀರಿ ಬೊಕ್ಕ ನೆಕ್ಸ್ಟ್ ಬೇರೆ ಮಲ್ಲ ಬಾರಿ ಖುಷಿಯಾಗಿ ಪಾತೆರ್ನ ಏರೆಗೆ ಬೋರ್ ಹಾಕೊಂಡು ಆಡ ಬತ್ತು ಪಾತೆರ್ಲಿ ಏತು ಬುಡಾತ್ ಪಾತೆರ್ಲಿ ಪಾತೆರ್ಲಿ ಎಡ್ಡೆ ಜನ ಅಂದ್ ನೆಕ್ಸ್ಟ್ ಬೇರ್ನ ಮಲ್ಲ ಮಗನ ಬಗ್ಗೆ ಎನ್ನ ಕಂಡನಿ ಎಲ್ಲಿ ಒಪ್ಪನಾಗ ಬಾರಿ ಬಂಗಡು ಬೈದೆ ಆಯಲ್ಲ ಬಂಗ ಮಸ್ತ್ ಬಂಗ ಬೈದೆ ಆಯಲ್ಲ ಅಲ್ಲ ಸುಸ್ಮಿಲ ಬಂಗ ಬೈದಲ್ಲ ಬೀಡಿ ಕಟ್ಟುವಂತಲ್ಲ ಅಲ್ಲ ಎಲ್ಲಿ ಒಪ್ಪನಾಗಮ್ಮ ಬೀಡ ಮಾರೋಡೆ ಅದಕ್ಕೆ ಏನೊಂದಿತ್ತಿ ಕೋಲಾರ ನಾಟಕ ಅಂದು ಕೋಲನ ನೇಮನೆ ಮಿನಿತ್ತಿನ ಬೀಟ ಒಂಜಿ ತೊಟ್ಟೆಡು ಪತ್ತದು ಪೋಪುನು ಅಪ್ಪಾಗ ಆಕನ ಬೆರಿಯ ಪೋಪುನಿಗೆ ದೆತ್ತೊಲ್ನಿ ಬಂದದ್ದು ದೆತ್ತೊಲ್ ಬೇರೆ ತಾಕಲಿ ಬೀಟ ಒಂತ ಕಾಸು ಹಾಕ್ಲಿ ಇದು ಕಾಸ ನಮ್ಮ ಬರೋಂದಿತ್ತೆ ಒಂತ ಸಮಯ ಬೀಡ ಅವರ ಒಂತ ಸಮಯ ಹೋಟೆಲ್ ಹೋದಿತ್ತು ಎಲ್ಲಿ ಒಪ್ಪುನ ಕಣಿ ಒಂತ ಸಮಯ ಹೋಟೆಲ್ ಇದ್ದ ಕಲ್ತೊಂದೆ ರಜೆ ಇಟ್ಟು ಹೋಟೆಲ್ ಬೊಕ್ಕ ಅಂಚೆ ಮಾಡ್ತೊಂದಿತ್ತೆ ಆಡಿದು ಬೊಕ್ಕ ಬಜ್ಜೆ ಕಲರೆ ಹೋಗಿತ್ತೆ ಅಂತ ಮೇಲೆ ಐನಿ ಬಜ್ಜೆ ಕಲರೆ ಪೋದಿ ಶಾಲೆಗೆ ಹೋದ್ರೆ ಬಜ್ಜೆ ಕಲರ್ಲ ಹೋಗಿತ್ತೀರು ರಜೆ ಇಟ್ಟು 5 ತರ ಶನಿವಾರ ರಜೆ ಉಂಟು ಮಧ್ಯಾಹ್ನದಕ್ಕ ಅಂಚೆ ಹೋಗಿತ್ತೆ ಎಲ್ಲ ಇದಕ್ಕ ಅಂಚೆನೆ ಯಾವ್ದಾದ್ರು ಕ್ಯಾಟ್ರಿಂಗಿಗೆ ಹೋಯ್ರೆ ಶುರು ಮಂತಿ ಕ್ಯಾಟ್ರಿಂಗಿಗೆ ಹೋಂತಿ ಅಂಚ ಬೇಲೆಗೆ ಪೋದೆ ಶಾಲೆಗೆ ಪೋದೆ ಬೇಲೆಗೆಲ್ಲ ಹೋಂತ 5ನೇ ಕ್ಲಾಸ್ ನಾನು ಕಲ್ತು 5ನೇ ಕ್ಲಾಸಿಗೆ ಬೇಲೆ 5ನೇ ಕ್ಲಾಸ್ ಬೀಡ ಮಾರಿಯರ ಗೊತ್ತು
ಬೊಕ್ಕರ ದಾನ ಮಾರಿಯರ ಬೋದಿತ್ತಿ ಆಯ್ತ ಸ್ಟೋರಿ ಬಲ್ಲೆಗೆ ಪಾಪ ದಾನ ಮಾರಿಯರ ఆయన ದೊಡ್ಡಪ್ಪ ಒಂದು ಅಂಗಡಿ ಒಂದು ಇತ್ತು ಹಣ್ಣು ಕಾಯ್ದ ಅಂಗಡಿ ಇತ್ತು ದೊಡ್ಡಪ್ಪಾಗ ಅಪ್ಪ ಕಾರಿಂಜಾಡು ಅಪ್ಪಗ ಯಾನ ಪೋಪ ಅಮ್ಮ ದಂಡಿ ಅಂತಂದ್ರೆ ಬೀಡ ಒಂದು ದಾನ ಮಾದ ಬುಡಿಯರೆ ಪತ್ತೊಂದು ಪೋಯೆ ಸಾಮಾನು ಮಾತ್ರ ಅವಳು ಬರ್ಸೋಗು ಪಾಪ ಬಾಲೆಗೆ ಪುರಿ ತಿಂತಾನೆ ಕಾರ್ ಪುರ ಅಂತು ಅವೇನು ಪತ್ತೊಂದೇ ಬರ್ತದೆ ಬೇರೆ ಹತ್ತಿದ್ದಲ್ಲ ಬಾರಿ ಬೇಜಾರಾಗಿ ಬೇರೆ ಹತ್ತು ತಿಂತು ಸಾಧಾರಣ ಮಲ್ಲೇಜ್ ಮಗ ನಂಡೆ ಫಸ್ಟ್ ಕಷ್ಟ ಬಾರಿ ಬಂಗ್ ಹೊಡಿತ್ತ ಕಷ್ಟ ಹೊಡಿತ್ತ ಅಂದ್ರೆ ಪಂಡ ಪಾಲ ಅದು ಬೇತೆ ಬೇತೆ ಆಯನೆ ಬೇತೆ ಬೇತೆ ಅದು ಒಂದು ಮಸ್ತ್ ಕಿರಿಕಿರಿ ಇತ್ತು ಮಂತೆ ಪಾಲ ಆಯ್ನ ಟೈಮ್ ಬಿಡು ಮತ್ತ ಬೇಜಾರ ಒಂದಿತ್ತು ಅಪ್ಪ ಎಲ್ಲಿ ಒಪ್ಪನಾಗ ಎಳ್ದಕ್ಕೆ ಎಂಕ್ ಎಲ್ಲಿಯ ಮಗೆ ಎಳ್ದು ಒಕ್ಕಣಿ ಎಲ್ಲಿಯ ಮಗೆ ಫಾರಿನ್ ಪೂರ ಪೋಯಿನ ಮಲ್ಲೆಗೆ ಸುಜಿತ ಆಯೆ ಬೊಕ್ಕ ಕಲ್ತದ ಪುರ ಅದು ಬೊಕ್ಕ ಒಂತ ಮುಲ್ಪ ಕುಡ್ಲಾಡಂತ ಬೇಲೆಗೆ ಸೇರಿ ಕಲ್ತನ ಮೂಲು ಫಸ್ಟ್ ಕಾಲೇಜ್ ಐ.ಟಿ ಮಲ್ತದ ಗವರ್ಮೆಂಟ್ ಶಾಲೆ ಪೋಯಿನೆ ಏಳನೇ ಮುಟ್ಟ ಅದಕ್ಕೆ ಪತ್ತನೇ ಏಳನೇದು ಎನ್ಮೂನೆ ಹಿಡ್ದು ಪತ್ತನೇ ಮುಟ್ಟ ಪಂಚದುರ್ಗ ಶಾಲೆಯಿಂದ ಐಕ್ ಪೋಯಿ ಐದು ಬೊಕ್ಕ ಕುಡ್ಲಾಗ ಐ.ಟಿ KPT ಎಡ್ದಕ್ಕೆ ಒಂದು ಸಮಯ ಬೇಲೆ ಪೋಯಿ ಅವಳೆ KPT ಕೆಲಸ ಡಿಪ್ಲೊಮಾ ಅಂತ ಮಂತೆ ಬೊಕ್ಕ ఆయన అక్కనిల్లు పోవంతిని ఐటీ అనుకున్నాడు అంతే ఈ రక్కనిల్లు ఎన్న అక్కనిల్లు పదంగాడి అಲ್ಪ ಒಂತ ಸಮಯ ಇತ್ತೆ ಅವಳು పోంದಿತ್ತೆ ಅಕ್ಕ ತೂವಂತಲ್ಲ ಅಂತೆ ಪಂಡ ಈಡ ಬರಿಯರ ದೂರ ಒಂದಿತ್ತು ಅಂಚ ಅಕ್ಕನ పోంದಿತ್ತಿ ಬೊಕ್ಕ ಅವೆ ಮಸ್ತ್ ಬಂಕೊಡೆ ಜೋಕುಲ್ಲ ಮಸ್ತ್ ಬಂಗ ವೈದ್ಯರು ಮಗಲ್ಲ ಅಂತೇಳಿ ಬೀಡಿ ಪೂರ ಕಟ್ಟೊಂದಿತ್ತಲ್ಲಿ ಆಯಲ್ಲ ಅಂತೇನೆ ಬೊಕ್ಕ ಫಾರಿನ್ಗೆ ಪೋಯಿನ ಆಯ್ತು ಬೊಕ್ಕ ಇತ್ತೆ ಆಜಿ ಏಳು ಫಾರಿನ್ పోయి 8 ವರ್ಷ ಫಾರಿನ್ పోదు ఐదు ఒక్క మొక్కలన లైఫ్ చేంజ్ అయిన ఫారిన్ పోదు ఫస్ట్ ఇల్లు కట్టిరు ఇల్లు కట్టియా ఫారిన్ ಗೆ పోయి ಬೊಕ್ಕ ಇಲ್ಲು ಫಸ್ಟ್ ಇಲ್ಲು ಕಟ್ಟಿಯಾ ಬೊಕ್ಕ ಹಾರ್ಡ್ ವರ್ಕ್ ಮಲ್ಪೇರಕ್ಲೆ ಅಂದು ಫಾರಿನ್ పోದು ಇಲ್ಲು ಕಟ್ಟಿರು ಬೊಕ್ಕ ಒಂಜಿ ಕಾರ್ ದೆತ್ತಿರು ಬೊಕ್ಕ ತೋಟ ಪುರ ನಡಿಯರು ಕಂಗದೈ ಪುರ ಪೋಯಿನ ಬೊಕ್ಕ ನೆಂಕ್ಲುಂದು ಆಯ್ನೆ ಇಂಪ್ರೂವ್ಮೆಂಟ್ ಆಯ್ನೆ ಬೊಕ್ಕ ಮಕ್ಕಳ ಲೈಫ್ ರೀಸ್ಟಾರ್ಟ್ ಆಯ್ನ ಫಾರಿನ್ పోదు 8 ವರ್ಷ ಅಣ್ಣತ 8 ವರ್ಷ పోదు ಅಂಚ ನೆಕ್ಸ್ಟ್ ಬೊಕ್ಕ ಇತ್ತೆನ್ನ ಕಂಡನಿ ಫಾರಿನ್ ಡಿಪ್ಪುನು ಫಾರಿನ್ ದಾಯ್ತ ಪಂಡ ಅಲ್ಮರೆ ಕಂಪೆನಿ ಡಿಪ್ಪುನು ಅಲ್ಮರೆ ಕಂಪೆನಿ ವರ್ಕ್ ಮಲ್ತೊಂದುಲ್ಲೇರು ಆರೆಂಕ್ಲ ವೀಡಿಯೋ ಪುರ ಮಸ್ತ್ ಸಪೋರ್ಟ್ ಮಲ್ಪೇರು ಪಂಡ ಓ ವೀಡಿಯೋ ಮಲ್ತಂದ್ರ ಮಲ್ಪು ಗಿಂಬಲ್ ಅಂತ ಪಂಡ ಎಂಕ್ಲ ಸ್ಟ್ಯಾಂಡ್ ಪುರ ಇಪ್ಪುಜಿ ಪಂಡ ವೀಡಿಯೋ ಮಲ್ಪೇರೆ ಸ್ಟ್ಯಾಂಡ್ ಪುರ ಬೋಡು ಈಜಿಂದ ನಮ್ಮ ಕೈತೆ ಅಂಚಿ ಇಂಚಿ ಪತ್ತ ಬೋರ್ಡ್ ಹಾಕೊಂಡು ಸ್ಟ್ಯಾಂಡ್ ಪುರ ಇಪ್ಪುಜಿ ಬೊಕ್ಕ ಗಿಂಬಲ್ ಪುರ ಕೊನವಡ ಪುರ ಪನ್ಪೇರು ಫುಲ್ ಸಪೋರ್ಟಿಂಗ್ ಬೊಕ್ಕ ಮಸ್ತ್ ಪಾಪ ಇನ್ನೋಸೆಂಟ್ ಬೊಕ್ಕ ದಾಯ್ತ ಮಲ್ತಂಡ ಸಪೋರ್ಟ್ ಮಲ್ಪೇರು ದಾಯ್ತ ಪುಡನ್ ಮಲ್ಪು ಸಪೋರ್ಟ್ ಕೊರ್ಪೆ ಬರ ಪನ್ಪೇರು ಒಂಜಿ ಮಸ್ತ್ ಎಡ್ಡೆ ಗುಣ ಉಂಡು ಬೊಕ್ಕ ಆರು ಬಯ್ಯನಾಗ ಇಲ್ಲಾಲು ದತ್ತು ಬುರ್ದು ಪಂತಿ ಅವಡು ಇರ್ಲಿತ್ತ ಐಕ ಪಂತಿ ಮಾತ ಪಿರಿಯದು ಪಾರ್ದು ಬಯ್ಯನಾಗ ಆಮ್ಲೆಟ್ ಮಂತಾರಪ್ಪ ಎರಚೂರು ಮಂತೇರು ಜ್ಯೂಸ್ ಎಲ್ಲ ಇತ್ತುಂಡು ಪಂಡ ಜ್ಯೂಸ್ ಬೊಕ್ಕ ಬೊಕ್ಕ ಕಮ್ಮಿ ಅಂಡು ಬೇರೆ ಆಮ್ಲೆಟ್ ದನೆ ಬೇರೆ ಬೇರೆ ಶುರು ಮಂತೀರು ಮಸ್ತ್ ಆಮ್ಲೆಟ್ ಒಂದು ಬೇರೆ ಮಂತದ್ದು ಬಯ್ಯನ ರಾತ್ರಿ 10 ಗಂಟೆನಾಗ ಬರೋಂದಿತ್ತೇರು ಬಂಗೋಡ ಇಟ್ಟು ದಿನ ಒಂದಿತ್ತು ಸಾಧಾರಣ ಪಂಡ ಕಾಸದ ಮಸ್ತ್ ಬಂಗದ ಅನ್ಕುನೆಗೆ ತೊಂದರೆ ಇತ್ತಂಡು ಪಂಡ ಅರಿ ಕಂಡುಡ ಒಂದಿತ್ತಂಡು ಅರಿ ಬರೋಂದಿತ್ತಂಡು ಪಂಡ ಕಾಸದ ಮಟ್ಟದಂತೆ ಬಂಗ ಎಲ್ಲಿಯ ಮಗೆ ನಮ್ಮಲ್ಲಿ ಎಲ್ಲಿಯ ಮಗೆ ಫಸ್ಟ್ ಶಾಲೆಗೆ ಪೋಂತಾನೆ ಗವರ್ಮೆಂಟ್ ಶಾಲೆಗೆ ಅಂತಿಂತಿ ఆయన పుదర్ సుధీర్ పండుగ ಗವರ್ಮೆಂಟ್ ಶಾಲೆಗೆ పోయి పోదు 7ನೇ ಮುಟ್ಟ పోదు 5 ఒక్క పంచదుర్గ ಶಾಲೆಗೆ పోయి 10ನೇ ಮುಟ್ಟ 5 ఒక్క ಬಂಟ್ವಾಳ SS ಕಾಲೇಜಿಗೆ పోయి PUC ಮುಟ್ಟ 5 ఒక్క ಅದು ಕಲ್ಪನೆಟ್ ಹುಷಾರಿತ್ತೆ ಕಲ್ಪನೆ ಟಾಪರ್ ಹುಷಾರ ಯಾಕೊಂಡ ಸೋ ಒಂದು ಬಳಿ ಒಂದು ಅವಡು ಪಂಡ ಹುಷಾರು ಒಂದು ಬೋರ್ಡ್ ಒಂದು ಆಗ ಫಸ್ಟ್ ಒಂದು ಇತ್ತು ದೇವಸ್ಥಾನ ಹೋದರೆ ಬಂದಿತ್ತಿ ಟಿಫಿನ್ ಬಾಕ್ಸ್ ಪತ್ತೊಂದು ದೇವಸ್ಥಾನ ಹೋಗ್ನು ಓದ್ಯಾರೆ ಪರಿಚಯದಪ್ಪಾಗ ಮತ್ತ ಅಂತ ಎಡ್ಡ ಫಸ್ಟ್ ಬೈದೆ 10 ಎಡ್ಡ ಮಾರ್ಕ್ ಬೈದು ಬೊಕ್ಕ ಎಸ್ ಇಟ್ಲ ಎಡ್ಡ ಬೈದ ಮಾರ್ಕ್
ಐದು ಬೊಕ್ಕಾಗಿ ಓಮಿ ಕಲ್ಪೋಡು ದಾದ ಕಲ್ಪುನಗ ಹೋಮಿಯೋಪತಿ ಡಾಕ್ಟರ್ ಕಲ್ತಿ 5 ವರ್ಷ ಅವ್ರು ಕಲ್ತಿ ಫಸ್ಟ್ BSc ಸೇರಿತ್ತೇಗತ BSc ಸೇರಿತ್ತೆ ಅವು ಆಪೋಜಿ ಪಂಡದ ನೆಕ್ಸ್ಟ್ ಆಗಿ BHMS ಹೋಮಿಯೋಪತಿ ಮಲ್ತನೆ ದೇರ್ಲ ಕಟ್ಟೆಡು ಅವೇ ತೋಷ 5 ವರ್ಷನ 5 ವರ್ಷ ಫಾದರ್ ಮುಲ್ಲಡ್ 5 ವರ್ಷ ಕಲ್ತಿ ಅವು ಕಲ್ತನೆ ಐದು ಬೊಕ್ಕ ಕಲ್ತದಾಯಿ ಬೊಕ್ಕ ಇದು ವಿನಯ ಆಸ್ಪತ್ರೆ ಬಂದದ ಅಪ್ಪ ಬೇರೆ ಒಂದು ಇತ್ತು ಡಾಕ್ಟರ್ ಆದಿತ್ತಿ ಐದು ಇತ್ತೆ ಏಜ್ಡ್ ಕಲ್ತಂದ್ರಲ್ಲಿ ಪಂಡಾಯಿ ಕೆಲ್ಸಗ್ ಪ್ಲಸ್ MBBS ಮಂತಂದ್ರಲ್ಲಿ ಇತ್ತೆ MBBS ಮಲ್ತಂದ್ರಲೆ ಇತ್ತೆ ಬಲ್ಪ ಬಯ್ಯಮುಟ್ಟ ಕಾಲೇಜ್ ಹೋಗ್ನು ಬಲ್ಪೊಡ್ದು ಬಯ್ಯಮುಟ್ಟ ಕಾಲೇಜ್ ಹೋಗ್ನು ಬೈಯಾರ್ದು ರಾತ್ರಿ ಮುಟ್ಟನ ಪೇಷಂಟ್ ಬತ್ತಲೇಕ ಹಾಸ್ಪಿಟಲ್ ಕೆಲಸ ಬೋಪುನು ವಿನಯ ಆಸ್ಪತ್ರೆ ಅಂಚ ಹಾರ್ಡ್ ವರ್ಕ್ ಮಲ್ತೊಂದುಲ್ಲೇರು ಅಲ್ಲ ಮಸ್ತ್ ಬಂಗ ಬೈದು ಎಲ್ಲಿ ಒಪ್ಪುನಾಗ ಬಜ್ಜೆ ಕಲರೆ ಹೋಗುನು ಎಲ್ಲಿ ಒಪ್ಪುನಾಗ ಬಜ್ಜೆ ಕಲರೆ ಪೋಳು ಇತ್ತನಲ್ಲ ಬಜ್ಜೆ ಕಲರೆ ಹೋಗಿತ್ತಿ ಬಜ್ಜೆ ಎಲ್ಲ ಎಡ್ಡು ಸಾರು ಕಲೆ ಹೊಂದಿತ್ತಿ ಎಟ್ಟು ಕಾಸು ಸಾಧಾರಣ ಅಂತಂತೆ ಬೊಕ್ಕ ಇಂಚನೆ ಸ್ಕಾಲರ್ಶಿಪ್ ಪೂರ ಬರ್ತಂಡೆ ಯಾಕೆ ಸ್ಕಾಲರ್ಶಿಪ್ ಕಲ್ತೆ ಬಂಗ್ವಾಡೆ ಕಲ್ತದೆ ಕೊಂಚ ಐದಕ್ಕೈತೆ ಇತ್ತೆ ಏಜ್ಡ್ ಕಲ್ತಂದ್ರೆ MBBS ಮಂತಂದ್ರಲ್ಲಿ ಅಂತ ಇತ್ತೇವಂತೆ ಬಂಗದಾಲ ಆತು ಕುಂದಿಚ್ಚಿ ತೊಂದರೆ ಮಸ್ತ್ ಬಂಗ ಬೈದ ಎಲ್ಲಿ ಒಪ್ಪುನಾಗ ಜೋಕುಲು ಎಲ್ಲಿ ಒಪ್ಪುನಾಗ ಅವಕ್ಕೆಲ್ಲ ಪಾಪ ಬಾರಿ ಬೇಜಾರು ಜೋಕುಲೆಲ್ಲ ಕಾಸ್ತ ಮಸ್ಟಿಗೆ ಬಂಗ ಮನಸ್ಸಿಗೆ ತೊಂದರೆ ಇದ್ದಾನ್ರಿ ಬಂಜಿಗೆ ತಿಳಿಯೋರು ಕಮ್ಮಿ ಇದ್ದಾನ್ರಿ ಇದು ಮಾತ್ರ ಕಾಸು ನಂಗೆ ಬೋರ್ಡ್ ಹಾಕೊಂಡತ್ತ ಕಲ್ಪನಾಗ ಮತ್ತೆ ಜೋಕುಡು ಅಪ್ಪ ಕೊಂಚೂರು ಬಂಗ ಒಂದಿತ್ತು ನಾಚಿ ಪಕ್ಕ ಎಂಚೇನಿ ಏನು ಬೀಡಿ ಕಟ್ಟೊಂದಿತ್ತೆ ಅಪ್ಪಗೆಲ್ಲ ಬೇಲೆಗೆ ಕೇನೇಜಿಗೆ ಓದಿ ಬರ್ತದೆ ರಾತ್ರಿ ಬೀಡಿ ಕಟ್ಟನು ಸಾಮಾನು ಐಟೆ ಕಣಾಪನು ಅಂತಂದ್ರೆ ಸಾಮಾನು ಪಕ್ಕ ಜೋಕ್ಲಿಗೆ ಒಂದು ತಾರ್ಕೋರ್ ಒಂದಿತ್ತೀರಿ ಕಾಸು ಆಮ್ಲೆಟ್ ಆಯ್ನ ನೆಟ್ಟು ಅಂಡ್ ಅವು ಏತಿ ಯಾವುದು ಯಾವ ಜತ ಅಲ್ಲ ಗೌರ್ಮೆಂಟ್ ಮತ್ತೆ ಶಾಲೆ ಪೋಯಿನ ಅವರ ಬೋರ್ಡ್ ಹಾಕೊಂಡೆ ಜೋಕ್ಲಿಗೆ ಬುಕ್ಕು ಡ್ರೆಸ್ಗೆ ಅವತ್ತಿತ್ತು ಬಾರಿ ಬಂಗೋಡು ತೊಗೊಂಡಿದ್ದೀರ ಆಯ್ತು ಆ ಜೋಕ್ಲಿಗೆ ಮತ್ತೆ ಕೆಲವಮ್ಮ ಕಣಕ ಬೆಲೆಗಳ ಪೋಂದಿತ್ತೀರಕ್ಕಿಲ್ಲ ಅಂಚ ಇತ್ತೆ ಕೆಲಸ ಪೂರ ಪೋತು ಇತ್ತೆ ಬಾರಿ ನೀವು ಇತ್ತೆ ಬೀಡಿ ಕಟ್ಟೊಡ್ಚಿ ಬಂತೀರಕ್ಲು ಏನೋ ಯಾನ ಬೀಡಿ ಕಟ್ಟನು ಕಟ್ಟೊಡ್ಚು ಎನ್ನ ಗುಂಪು ಪೂರ ಸೇರಿದ ಈಗ ಮತ್ತೆ ಉಪ್ಪಾಡು ಯಾನೆ ಕಟ್ಟು ಇತ್ತೆ ಪೂರ ಉಂಡು ಇತ್ತೆ ತೊಂದರೆ ಇಜ್ಜಿ ಅಂಚ ಹೆಣ್ಮಕ್ಳ ಲೈಫ್ ಅಂಚ ಇತ್ತು ಬೊಕ್ಕ ಏರೆ ಪೂರ ಎಂಕಲ್ನ ವೀಡಿಯೋ ಇಷ್ಟ ಆಪುಂಡು ಅಕ್ಲ ಲೈಕ್ ಮಲ್ಪಿ ಶೇರ್ ಮಲ್ಪಿ ಸಬ್ಸ್ಕ್ರೈಬ್ ಮಲ್ಪಿ ಎಂಕಲ್ನ ವೀಡಿಯೋ ಇಂಚನೆ ಬರೋಂದಿಪ್ಪುಂಡು ಅಂಚೆ ತೂವೊಂದಿಪ್ಪುಲಿ ಇರ್ಪಲ್ಲಿ ಇದೈತಂಡ ನಮ್ಮ ವೀಡಿಯೋ ತೂವೊಂದಿಪ್ಪುಲಿ ಲೈಕ್ ಮಲ್ಪಲಿ ಶೇರ್ ಮಲ್ಪಲಿ ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂಚೆ